ಇದು ಆಕಾಶವಾಣಿಯ ಮಂಗಳೂರು ಕೇಂದ್ರ. ಆಕಾಶವಾಣಿ ಮಂಗಳೂರು. ಶ್ರೋತ್ರಲೆ ತುಳು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇನ್ನಿತ್ತ ತುಳು ಕಾರ್ಯಕ್ರಮಡ್ ವಿದ್ಯಾಶ್ರೀ ಎಸ್ ಮೆರೆಡ್ದು ಭಾಷಣ ಕೇನೊಲಿ. ಭಾಷಣದ ವಿಷಯ ತುಳು ಭಾಷೆದ ವೈವಿಧ್ಯಲು. ಬಡಕಾಯಿ ಭದ್ರಗಿರಿರ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯಿ ಗಟ್ಟದ ಕರೆರ್ದು ಪಡ್ಡಾಯಿ ಕಡಲಬರಿ ಮುಟ್ಟ, ಮಲ್ಲ ಉಡಲ್ದ ನರಮಾನಿಲುಪ್ಪಿನ ಪೊರ್ಲ ಕಂಠದ ನಾಡು ನಮ್ಮ ತುಳುನಾಡು. ಅಂಚನೆ ಬಾರಿ ಕೊಂಡಾಟದ ಭಾಷೆ ನಮ್ಮ ತುಳು ಭಾಷೆ. ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು ದೈವ ದೇವರೆ ಸಾನ ಅಂಕ ಆಯನದ ಬೋಡು ಸಾನ ಮಂದಿರ ದರ್ಗಾ ಇಗರ್ಜಿ ಬನ ಬಸದಿ ಸುತ್ತುದುಂತಿನ ನಮ್ಮ ತುಳುನಾಡು. ಸತ್ತಿಗೆ ದಾತು ಮಲ್ಲೆ ಹರಿವನ ದಾತು ಊರುಂಟು ಪನವು ದಾತು ಪೊರ್ಲು ತೀರ್ಥ ತುಳು ರಾಜ್ಯ ಏತು ಪೊರ್ಲು ತೋಜುಣೊಂದು ಪನ್ಪಿ ಪಂಜುರ್ಲಿ ಸಂಧಿ ತುಳುನಾಡ್ದ ಉದ್ದ ಅಗೆಲ ಪೊರ್ಲು ತೆರಿಪಾ ಉಂಡು. ಏತು ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಲುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕಡು ಅಮೃತದ ನುರೆ ನುರೆ ಪನ್ಪಿನ ತುಳುವೆರೆ ಪೆರಿಯಜ್ಜೆ ಶತಾಯುಷಿ ಕವಿ ನಾಡೋಜ ದಿ ಕಯ್ಯಾರ ಕಿಂಜನ ರೈಕುಲೆನ ಪೊರ್ಲುದ ಕವಿತದಂಚನೆ ತುಳು ಭಾಷೆ ತನ್ನನೆ ಆಯ್ನ ಸ್ವಂತ ಲಿಪಿ ತೊಟ್ಟುಗು ಬುಲೆದು ಬತ್ತಿ ಪೊರ್ಲ ಭಾಷೆ. ತುಳುನಾಡದ ಸರ್ವ ಧರ್ಮದ ಸರ್ವ ಜಾತಿದ ಜನಕುಲು ತನ್ಕುಲೆ ಇಲ್ಲಡು ಒವ್ವೇ ಭಾಷೆ ಪಾತಿರುಣಲ ವ್ಯಾವಹಾರಿಕವಾದ ಪಾತಿರುಣ ಭಾಷೆ ತುಳು. ತುಳುನಾಡದ ಆಚರಣೆ ಬೆನ್ನಿ ಬೇಸಾಯ ನಾಗನಂಬಿಕೆ ದೈವ ಆರಾಧನೆ ಕೂಡುಕಟ್ಟು ಕಲೆ ಕಾರ್ಣಿಕ ಅಂಕ ಆಯನ ಕಲಕಂಬುಲ ಪರತಿರಿ ಪರಪೋಕುಲೇನು ಪೂರ ಮದತೊಂದು ಬರ್ಪಿನ ಈ ಪೊರ್ತುಡು ಅಲ್ಪಲ್ಪ ತುಳು ಒರಿಪುನ ಬೇಲೆಲ ಪೊರ್ಲುಡೆ ನಡತೊಂದುಂಡು. ತುಳುನಾಡಡು ಉಪ್ಪುನ ತುಳು ಪಾತಿರುಣ ಸರ್ವೇರ್ಲ ಜಾತಿ ಧರ್ಮದ ಗಡ್ಡಿದಾಂತ ತುಳುವೇರು. ತುಳು ಪಂಡ ಮೃದು ತುಳುವೆರೆ ಮನಸ್ಸು ತುಳುವ ಪೆಲಕಾಯ್ದ ಲೆಕ್ಕ. ತುಳುವೆರೆ ಪಾತೆರ ತುಳಿತದೆತ್ತಿನ ಬುಲ್ನೇದಂಚ. ಕೆಲವು ಭಾಷೆದಕ್ಕಲು ಪಾತೆರನ ನಿರ್ನಂಚ ಉಪ್ಪುಂಡು. ಅಂಡ ತುಳುವೇರು ನೆರುಂಡಲ ಅವು ಬಾಲೆನು ಮಾನಾಯಿಲಕ ಉಪ್ಪುಂಡು. ಅಂಚನೆ ತುಳುವೇರು ಪಜ್ಜಿ ಮನ್ನದಂಚ ಪನೊಲಿ. ಪಜ್ಜಿ ಮನ್ನಗ ಕಲ್ಲು ಕಜವು ಅಂಟೊನನು ಬಾರಿ ಬೇಗ. ಅಂಚನೆ ತುಳುವೇರು ಒವ್ವೇ ಊರು ಸಂಸ್ಕೃತಿಗೆ ಬಾರಿ ಬೇಗ ಒಗ್ಗದು ಪೋಪೆರು. ಅಂಚದು ತುಳುವ ಸಂಸ್ಕೃತಿ ಬದಲಾವೊಂದು ತುಳುವೇರೆ ತುಳುತನ ಮಾಜೊಂದು ಆಜೊಂದು ಪೋವೊಂದುಂಡು. ಆಟಿರ್ದು ಬೊಕ್ಕ ಅರೆಗಾಲ ಮಾಯಿರ್ದು ಬೊಕ್ಕ ಮರಿಯಲ ಪನ್ಪಿ ನಂಬಿಕೆಡು ಕಾರ್ತೆಲುದ ಜಡಿ ಬೊಲ್ಲೊಡುಲ ಆಟಿದ ಆನೆದ ಬೆರಿಪುಡಪುನ ದೊಂಬುಡುಲ ಬೆನ್ನಿ ಮಲ್ತು ದಾನ ಧರ್ಮ ಮಲ್ತೊಂದು ಇಲ್ಲ ನಡಪಾಯನಕಲು ನಮ್ಮ ಹಿರಿಯರು. ಬೆನ್ನಿ ಬೇಸಾಯ ತುಳುವೆರೆ ಜೀವಾಳ. ನ್ಯಾಯ ನೀತಿಗೆ ತರತಗ್ಗಾದ ಬದುಕುನ ಕಳು ತುಳುವೇರು. ಬಂಟೆ ಬಿರುವೆ ಓಡಾರಿ ಮೇರೆ ಕೊರಗಿರು ತನ್ಕುಲನೆ ಆಯ್ನ ಆಚರಣೆ ಮಲ್ತೊಂದು ಒಂಜಿ ಆಚರಣೆಗೆ ಬೊಕ್ಕೊಂಜಿ ಆಚರಣೆ ಒಂಜಿ ಜನಾಂಗಗ ಕುಡೊಂಜಿ ಜನಾಂಗ ಕೈ ಕೊರೊಂದು ಬೆರಿಸಾಯ ಮಲ್ಪಿನಕಲು ತುಳುನಾಡ ಜನಕುಲು. ಭರತ ಕಂಡದ ತೊಟ್ಟಿಲುಡು ಭಾರತ ಅಪ್ಪೆನ ಮಟ್ಟಿಲುಡು ಗಟ್ಟ ಬಯಲು ಮಲೆ ತರಟು ಪಚ್ಚೆ ಪಜಿರ ಸಿರಿ ನಡುಟು ನೀಲ ಕಡಲ ಕರೆ ಬರಿಟು ಪದ್ದ ಇದುತ್ತೈತಡು ಸಿಂಗರಿತದು ಐತಾದು ಉಂತಿ ತುಳುವಪ್ಪೆನ ಉಡಲ. ತುಳುವ ಮಣ್ಣು ಸತ್ಯೋ ಧರ್ಮೋ ನ್ಯಾಯ ನೀತಿದ ಸತ್ವ ಇತ್ತಿನವು. ತುಳುವೇರು ಕಾಡಮುರ್ಗ ನೀರ ಕಡಲು ಪುಂಚದುಚ್ಚು ರಾಪಿ ಪಕ್ಕಿ ಉಂತಿ ಮರ ಪಾಡಿಕಲ್ಲು ಉನ್ಪಿನುಪ್ಪು ಕಾರ್ದಡಿತ ಮಣ್ಣು ಪರಪಿ ಸುದೆಟ್ಟು ದೇವರೇನು ತೂಪಿನಕಳು ಅರ್ಥಾತ್ ಪ್ರಕೃತಿದ ಆರಾಧಕಿರು. ಆಸರೆಗೆ ಅಪ್ಪೆ ಆದು ತಮೆರಿಗೆ ತಮ್ಮಲೆ ಆದು ಆನ ತರೆಕಾಪಿನ ಪೊನ್ನ ನೆರಿಕಾಪಿನ ಭಯಭಕ್ತಿದ ಆರಾಧನೆಗೆ ಇಂಬು ಕೊರ್ಪಿ ದೈವಲು ಮೋಕೆದ ಬುಲಿಪುಗು ಪಾರು ಬರ್ಪಿ ದೇವೇರು ಪಂಡ ತುಳುವೆರೆಗೆ ಜೀವ. ಅಂಚನೆ ಕೂಲಿಡು ವಿಷದಿಂಚ ಒಂದು ಪರಪಿ ಪುಂಚೊಡು ನೆಲೆಪಿ ನಾಗೆ ಪಂಡ ದೇವೆರೆದು ಮಲ್ಲೆ ಪನ್ಪಿ ಭಾವ. ದೈವ ದೇವರೆಗೆ ನೇಮ ನೆರಿ ಪೂಜೆ ಮಲ್ಪುನೆಗೆ ದುಂಬು ನಾಗಗ ತಣ್ಣು ತಂಬಿಲ ಕೊರ್ದು ಮುಂದರಿಯೋನಕಲು ತುಳುವೆರು. ಕಂಬುಲ ಕೋರ್ದಟ್ಟ ಚೆನ್ನೆಮನೆ ತಾರೈ ಕುಟ್ಟುನಂಚಿನ ಗೊಬ್ಬುಲು ತುಳುನಾಡದ ಸಾಂಪ್ರದಾಯಿಕ ಬೊಕ್ಕ ಸಂಸ್ಕೃತಿ ಪನ್ಪುನಂಚ ಬುಲೆದು ಬತ್ತು ಅವಿಕಾದೆ ಒಂಜಾತು ಸಮಯ ಕೆಲವೊಂಜಿ ಪರ್ಬೋಲು ತಿಂಗೊಳ್ಳೇನು ನಿಘಂಟು ಮಲ್ತಿನಕಲು ನಮ್ಮ ಹಿರಿಯರು. ತನ್ಕುಲೆ ಬೆನ್ನಿ ಬೇಸಾಯದೊಟ್ಟಿಗೆ ಒಂಜಾತು ಪರ್ಬೋಲೇನು ಬೊಕ್ಕ ಆಟ ಕೂಟಲೇನು ಭಕ್ತಿಡೆ ನಡಪವೊಂದು ಬತ್ತದು ಲೋಕೊರ್ಮೆ ಪುಗರ್ತಿದ ಪರಪೋಕು ಪರತಿರಿ ಮೂಡಾದು ಬಡಪತ್ತಡ್ಲ ಸಿರಿವಂತಿಗೆದ ಬದುಕದ ತೋಜೈನಕಲು ತುಳುನಾಡ ಜನಕುಲು. ಪಂಚದ್ರಾವಿಡ ಭಾಷೆಲೆಡು ಸುರುಕಾದ ಸ್ವತಂತ್ರವಾಯಿನ ಭಾಷೆ ತುಳು. ಈ ತುಳು ಭಾಷೆಗೆ ತನ್ನವೇ ಆಯ್ನ ಲಿಪಿ ಇತ್ತದು ಐಟ ಸಾವಿರ ಗಟ್ಟಲೆ ಸಂಸ್ಕೃತ ಗ್ರಂಥಗಳು ತುಳುನಾಡದಕ್ಕಲು ಬರೆತಿನ ಕನ್ನಡ ತುಳು ಗ್ರಂಥಗಳು ಶಾಸನಲು ತಿಕ್ಕದುಂಡು. ತುಳು ಪಾತೆರುನ ಜಾಗಿಲೆಡು ತೆನ್ಕಾಯಿದ ಬಡೆಕಾಯಿಗೆ ಪಾತೆರುನ ಶೈಲಿ ಬದಲಾಪುಂಡು. ಪಾತೆರುನ ಶೈಲಿಗೆ ಅನುಸಾರವಾದ ತುಳು ಪಾತೆರುನ ಮುಖ್ಯವಾದ 4 ವಿಧವಾದ ವಿಂಗಡಣೆ ಮಲ್ಪುಲಿ. ಅವು ಪಂಡ ಭ್ರಾಣ ತುಳು ಒಂದು ತುಳುನಾಡೊರ್ಮೆ ಉಪ್ಪುನ ಶಿವಳ್ಳಿ ಬೊಕ್ಕ ಸ್ಥಾನಿಕ ಬ್ರಾಣ್ಯರು ತುಳು ಬ್ರಾಣ್ಯರು ಪಾತೆರುನ ಶೈಲಿ. ಬೋತ್ರಿ ಜಾಯ್ತ ಜಾನೆ ಇಂಚ ಜಾಸ್ತಿ ಮೋಡಿ ಬೊಕ್ಕ ಸಂಸ್ಕೃತ ಶಬ್ದಗಳಿನ ಉಪಯೋಗ ಮಲ್ಪಿರು. ಸಾಮಾನ್ಯ ತುಳು ತುಳುನಾಡೊರ್ಮೆ ಮಾತಿರ್ಲ ಬೊಕ್ಕ ವಾಣಿಜ್ಯ ಕಲೆ ಆಟ ನಾಟಕ ಮನರಂಜನೆಲೆಡು ಗನಸಿನ ತುಳು. ಪ್ರದೇಶಗನುಸಾರವಾದ ಈ ತುಳುಟು ಕೆಲವೊಂಜಿ ಪರಾಕುಂಡು. ಅವಿನ 7 ವಿಭಾಗ ಮಲ್ಪೊಲಿ. ಕೇಂದ್ರ ತುಳು
ಕುಡ್ಲಡ್ ಪಾತಿರು ನಾವು ವಾಯುವ್ಯ ತುಳು ಒಡುಪತಂಡ ಉಡುಪಿ ಭಾಗದ ಈಶಾನ್ಯ ತುಳು ಕಾರ್ಕಳ ಬೆಳ್ತಂಗಡಿ ಭಾಗಗಡ ಪಾತಿರುನ ತುಳು ತೆನ್ಕಾಯಿ ಕೇಂದ್ರ ತುಳು ಬಂಟ್ವಾಳಡ್ ಪಾತಿರುವಿರು ತೆನ್ಕಾಯಿ ತುಳು ಚಂದ್ರಗಿರಿ ಸುದೆತಂಚಿದ ತುಳು ಆಗ್ನೇಯ ತುಳು ಪುತ್ತೂರು ಸುಳ್ಯ ಭಾಗದ ತುಳು ನೈಋತ್ಯ ತುಳು ಮಂಜೇಶ್ವರ ತುಳು ಕೆಲವೊಂದು ಸಂದರ್ಭಗಳು ಒಂಜಿ ಜಾಗದ ಕುಳಿಗೆ ಕೊಡೊಂಜಿ ಜಾಗದ ಶಬ್ದಲ ಅರ್ಥ ಮಲ್ತೊನೆ ಕಷ್ಟ ಆಪಿನಲ ಉಂಡು ಉದಾಹರಣೆಗೆ ಕುಡ್ಲಡ್ ದಾದ ಪಂದ್ ಪನ್ಪಿನೇನು ಪುತ್ತೂರು ದಂಚಿ ದಾಯ್ತ ಬೆಳ್ತಂಗಡಿ ದಾಯ್ದ ಪಂದ್ ಪನ್ಪಿರು ಅಂಚನೆ ಉಡುಪಿಡು ಏಯ್ನ ಪನ್ಪಿರು ತೆನ್ಕಾಯಿಡು ಪಂತಿ ಪಂಡ ಕಾರ್ಕಳಡ್ ಪಜಿರು ಪನ್ಪಿರು ಎಂಚಿನ ಪನ್ಪನಿನ ಒಡಿಪುಡು ಏಯ್ನ ಪನ್ಪಿರು ಮಲ್ಪುನು ಪನ್ಪಿ ಶಬ್ದವನ್ನು ಈ ಮನ್ಪುನು ಮಲ್ಪುನ ಮಲ್ಪುನೆ ಮಲ್ಪುನಿ ಮಾಲ್ಪುನೆ ಮನ್ಪುನೆ ಮಾನುನೆ ಪಂದಲ ಪನ್ಪಿರು ತಿಕ್ಕಣ ಪನ್ಪಿನೆಕ್ ಸಿಕ್ಕಣ ಪನ್ಪಿನಲ ಉಂಡು ಪುತ್ತೂರು ದಂಚೆ ಸಕಾರ ಕಾಸರಗೋಡು ಚಕಾರ ಕುಡ್ಲಡ್ ತಕಾರ ಜಾಸ್ತಿ ಬಳಕೆ ಆಪುಂಡು ಕಜಿಪ್ಪು ಕೈಪು ತೇವು ಚೇವು ಪದೆಂಗಿ ಪದೆಂಜಿ ಗುಯಲು ಉಗ್ಗೆಲು ಡೆಂಜಿ ಜೆಂಜಿ ಡೆಂಜಿ ಕುಲ್ಲೊನು ಕುತೊನು ಪತ್ತೊಂದು ಪಸೊಂದು ಇಂಚಿನ ಬದಲಾವಣೆಲು ತೋಜಿದು ಬರಪ ತುಳುನಾಡರ್ಮೆ ಜೈನರು ಒಂಜಿ ಕಾಲೋಡು ಅರಸೊತ್ತಿಗೆಡೆ ಇತ್ತಿನ ಪ್ರಬಲ ಜನವರ್ಗ ಪಂದೆ ಪನುಲಿ ಪಿದೈಡೊಪ್ಪಿ ಜೈನರಿಗೆ ಬಕ್ಕ ತುಳುನಾಡ ಜೈನರಿಗೆ ಮಸ್ತ್ ಪರಾಕುಂಡು ಅಕಲ್ ಪಾತಿರ್ನ ತುಳು ಬಕ್ಕ ಸಾಮಾನ್ಯ ತುಳುವೇರು ಪಾತಿರ್ನ ತುಳುಕು ಎತ್ತೋಸ ಉಂಡು ಮಕ್ಕಳು ಪಾತಿರ್ನಗ ಸಾತ ಬಕ್ಕ ತಾತ ಬದಲು ಜಾಸ್ತಿ ಹಕಾರ ಗಲಸ್ವಿರು ತಾರೈಗ ಹಾರೈ ಪನ್ಪಿರು ತರೆ ಪನ್ಪಿನಿಕ ಹರೆ ಸಾದಿ ಪನ್ಪಿನಿಕ ಹಾದಿ ಪನ್ಪಿರು ಬುಡಕಟ್ಟು ತುಳು ಪಾತಿರ್ನಕ್ಲು ತಾ ಬೊಕ್ಕ ಸಾ ಅಕ್ಷರಗಳನ ಬದಲು ಚಾ ಅಕ್ಷರ ಗಲಸ್ವಿರು ಉದಾಹರಣೆಗೆ ಚರೆ ಚಾದಿ ಚೋಗೆ ಚಾರಗೆ ಚಪ್ಪು ಒನಚ್ಚು ಪಂದು ಪನ್ಪೇರು ಬಾಕಿ ದ್ರಾವಿಡ ಭಾಷೆಲಿಗೆ ಹೋಲಿಕೆ ಮಲ್ತಂಡ ತುಳು ಭಾಷೆಡು ಸಾಹಿತ್ಯ ಬಾರಿ ಕಮ್ಮಿ ಉಂಡು ಒಂದಕ್ಕೆ ಕಾರಣ ತುಳುವೇರಿನ ಜನಪದೀಯ ಸಂಗ್ರಹಲು ಖಾಲಿ ಬಾಯಿಡ್ದು ಬಾಯಿಗೆ ಪರತೊಂದು ಪೋದು ಬಾಯಿಡೆ ಒರದಿನವು ಬಕ್ಕ ಕನ್ನಡ ಪ್ರಾಬಲ್ಯರ್ದಾತ ತುಳುವೇರು ತನ್ಕುಲೆ ಸಮಯನ ಕನ್ನಡ ಭಾಷೆದ ಬುಲೆಚಿಲಿಗೆ ಮುಡಿಪು ದೀತಿನವು ಮುದ್ದನ್ನೆ ರತ್ನಕರವಣ್ಣಿ ಕಯ್ಯರ ಕಿಂಜನ್ನರೈ ಪಂಚಮಂಗೇಶ್ ರಾಯರ್ ಶಿವರಾಮ ಕಾರಂತೆರು ಗೋವಿಂದ ಪೈ ಇಂಚಿನಕ್ಲಿ ಏತೋ ಸಾಹಿತಿಲು ದೈತ ಸಾಲಡು ಮರತ ಮೇಲಡು ಗಿಲಿಯೋ ಕಲಕಲ ಕೋಗಿಲೆ ವೀಣೆ ರಾಗದ ತಂತಿ ಕೇನುಡು ಪಾತೆರಡು ತುಳು ಜೋಕುಲೆ ಪನೊಂದೆ ಕನ್ನಡಗಾದ ಪುನೆಯರು ತುಳುಟು ಬರೆತಿನಿ ಕಮ್ಮಿ ಆಂಡಲ ಉಪ್ಪುನ ಕೃತಿಕುಲು 1000 ಗ್ರಂಥೊಲಿಗೆ ಸಮ ಆಪಿನಂಚಿನವು ಪಾಪಿರಸ್ ಪಾಲೆಡು ಬರೆತಿ ಗ್ರೀಕ್ ನಾಟಕ ಒಂಜೆಡು ತುಳು ಶಬ್ದಲು ಬಕ ತುಳುನಾಡ ಪೊನ್ನನ ಬಗೆಟ್ ಉಂಡು ಪನ್ನಗ ನಮ್ಮ ಭಾಷೆದ ವಿಸ್ತರತೆ ದಾದ ಪಂದ ತೆರೆಯು ಅಂಚನೆ ತಮಿಳು ಸಂಗಮ ಕಾವ್ಯ ಕೆಲವು ಮಲಯಾಳಂದ ಬೇತೆ ಬೇತೆ ಗ್ರಂಥೊಳೆಡು ತುಳುನಾಡ ಉಲ್ಲೇಖ ಉಂಡು ಪನ್ಪಿನವು ನಮ್ಮ ನಾಡದ ಸಿರಿವಂತಿಕೆ ಸಾಮರ್ಥ್ಯಗ ಪತ್ತಿನ ಕೈಗನ್ನಡಿಲ ಅಂದು ಪಿದೈಯೂರದ ಪ್ರವಾಸಿಲು ವಿದ್ವಾಂಸರು ನಮ್ಮ ಭಾಷೆ ಸಂಸ್ಕೃತಿದ ಪೊರ್ಲುಗು ಮರಲಾದ ಅವನ ಅಧ್ಯಯನ ಮಲ್ತು ದಾಖಲೆಲೆನ ಉಲೈ ಅಚ್ಚಿ ಮಲ್ತು ದೀತಿನವು ನಮಕ ಪೆರ್ಮೆ ಮ್ಯಾನೆರ್ ಬರ್ನೆಲ ಕಾಲ್ವೆಲ್ಡ್ ಕ್ಯಾಮರ್ ನಂಚಿನಗರು ಸಂಗ್ರಹ ಮಲ್ತಿನ 3000 ಶಬ್ದಲಿನ ನಿಘಂಟು ಸಿರಿ ಪಾರ್ದನ ದೈವೊಲಿನ ಸಂಧಿ ಪಾರ್ದನಲು ನಮ್ಮ ನಾಡ ಐಸಿರ ಎಂಚಿನ ಪನ್ಪನಿನ ಕನ್ನೆದುರು ಕನತು ಉಂತವನವು ಸುಲ್ವತ್ತು ತುಳುವ ಭಾಷೆ ಸಂಸ್ಕೃತಿದ ಸಿರಿದುಪ್ಪೆ ಪಂಡ ಅವು ಮೌಖಿಕ ಸಾಹಿತ್ಯ ಅವು ಪಾರ್ದನ ತುಳುನಾಡ ದೈವಾರಾಧನೆಡು ದೈವದ ಪುಟ್ಟು ಬಲಕ್ಕೆ ಕಲೆ ಕಾರ್ಣಿಕನು ತೆಂಬರೆ ಬಟ್ಟೊಂದು ರಾಗಡ ಪನ್ಪಿನ ಒಂಜಿ ಕಲೆ ಬೀರ ಸಂಧಿ ವೀರ ಪುರುಷರ ಆರಾಧನೆಡು ಅಕ್ಲಿನ ಬಿರ್ದಿ ಬೀರೋಲಿನ ಪಾರ್ದನದಂಚ ಪನ್ಪುನು ಓ ಬೇಲೆ ಬೆನ್ನಿ ಬೇಸಾಯ ಮಲ್ಪನಾಗ ಬೇಲೆ ಸಾಗೆರೆ ಮನರಂಜನೆಗಾದ ಪುಂಜೋವುಲು ಪನ್ಪಿನ ರಾಗದ ಪದಕುಲು ಉರಲು ಕಂಡ ದಪ್ಪನಗ ಎರುಕುಲೆನ ಕಾಲ ಬೊಲ್ಲನ ಮಾದಾಯರೆ ಕೊರ್ಪುನ ದನಿ ಮದಿಪು ದೈವ ಕೊರ್ಪಿನ ನುಡಿ ಭಜನೆ ದೇವರನ್ನು ಒಲಿಪರೆ ಬೊಕ್ಕ ನೆಮ್ಮದಿ ಶಾಂತಿಗಾದ ಮಲ್ಪನ ಪ್ರಾರ್ಥನೆ ಸೋಬಾನೆ ಮದಿಮೆ ಮಾಚಿರ ಜಂಬರಡೆ ಪುಂಜೋಲು ಪನ್ಪಿನ ಪದಕುಲು ಯಕ್ಷಗಾನ ನಾಟಕ ಸಿನಿಮಾ ರಂಗೋಲುಲ ಮನಸ್ಸಿಗೆ ತಲ್ಮೆನ ಕೊರ್ಪಿನ ಕಣ್ಣಿಗೆ ವಿಕಿ ಇರ್ಮೆನ ಮಲ್ಪನ ಕಲಾ ಪ್ರಕಾರಲು ತುಳು ಪಂಡ ಒಂಜಿ ಭಾಷೆ ಅತ್ತು ಅವು ಒಂಜಿ ಸಂಸ್ಕೃತಿ ಅತ್ತು ತುಳು ಪಂಡ ಒಂಜಿ ನಾಗರಿಕತೆ ತುಳು ಭಾಷೆ ಆ ನಾಗರಿಕತೆದ ಉಸುಲು ತುಳುವೇರ ಐತ ಹೃದಯ ತುಳು ಪಂಡ ನೀರು ಪಂದಲ ಕೆಲವು ವಿದ್ವಾಂಸರ್ನ ಅಭಿಪ್ರಾಯ ಉದಾಹರಣೆಗೆ ತುಳುವ ಪೆಲಕೈ ಪಂಡ ಮೆತ್ತನ ಅತ್ತಣ ನೀರ್ಕೊಟ್ಟೆ ಉಪ್ಪುಂಡು ತೆಲ್ಪು ತೆಲಿ ತಮಿಳು ತುಳಿಪು ತೆಲ್ಲಾವು ತಲಿಪು ಪನ್ಪಿನ ಶಬ್ದಗಳು ನೀರಿಗೆ ಸಂಬಂಧಪಟ್ಟನ ಪದಕುಲಾದುಂಡು ಅತ್ತಂದೆ ನೇತ್ರೆ ಕುಮಾರಧಾರ ನಂದಿನಿ ಪಯಶ್ವಿನಿ ಶಾಂಭವಿ ಫಲ್ಗುನಿ ಸೌಪರ್ಣಿಕ ಕುಬ್ಜ ಸುದೆಕುಲು ನಿತ್ಯ ನಿರಂತರ ಪರಿತೊಂದು ಕಡಲಪ್ಪೆನ ಉಡಲು ಸೇರೊಂದುಂಡು ತುಳುಕು ನಮ್ಮ ಅಪ್ಪೆನ ಸ್ಥಾನ ಕೊರ್ದಿ ಎತ್ತರಡ ದೀತ ತುಳು ಸಾಹಿತ್ಯಗು ರಾಜಾಶ್ರಯ ತಿಕ್ಕದಿನ ಅಪರೂಪದ ಒಂಜಿ ಕಾಲ ಇತ್ತುಂಡು ಅವು 1873 1934 ವಿಟ್ಲದ ಅರಸು ರವಿವರ್ಮ ನರಸಿಂಹ ಡೊಂಬ ಹೆಗ್ಗಡೇರ್ನ ಕಾಲ ಆಸ್ಥಾನ ಭಾಷೆ ತುಳು ಆದಿತ್ಯನರ್ತಾರ ತುಳುಟು ಬರೆಪಿನಕ್ಲಿಗೆ ಅವಳು ಪ್ರೋತ್ಸಾಹ ಇತ್ತುಂಡು ಅಂಚಾದೆ 1887 ಬಾಯರ್ ಸಂಕಯ್ಯ ಭಾಗವತಿರಿಡ ಸುರುತ ತುಳು ಯಕ್ಷಗಾನ ಪ್ರಸಂಗ ಪಂಚವಟಿ ವಾಲಿ ಸುಗ್ರೀವ ಕಾಲಗೊ ಪನ್ಪಿ ಗ್ರಂಥನು ಬರೆಪಯರು ಬಂದು ವಿಟ್ಲದ ಕ್ರಾಂತಿ ಬೂಕುಡು ಉಂಡು ವಿಟ್ಲ ಸೀಮೆಡೆ ಇತ್ತಿನ ಕೃಷ್ಣ ಶಾಸ್ತ್ರಿ ಭೀಮಶಾಸ್ತ್ರಿ ತಿಮ್ಮಣ್ಣ ಶಾಸ್ತ್ರಿ ಮುಕುಲ್ ಪಂಚಾಂಗ ರಚನೆಗೆ ಅನುಕೂಲವಾಯಿನ ಸದ್ರತ್ನ ಮಾಲಿಕ ವಾಸ್ತುಶಿಲ್ಪಗೂ ಸಂಬಂಧಪಟ್ಟಿನ ಮನುಷ್ಯಾಲಯ ಚಂದ್ರಿಕಾ ಗಣಿತ ಗ್ರಂಥ ಲೀಲಾವತಿ ಮುಹೂರ್ತ ತೂಪಿನ ಮುಹೂರ್ತ ಪದವಿ ಗ್ರಂಥಲಿಗೆ ತುಳುಲಿಪಿಟ್ಟು ಕನ್ನಡ ಭಾಷೆಡು ವ್ಯಾಖ್ಯಾನ ಬರೆದ ಹಸ್ತಪ್ರತಿಟವೆನ್ ದೀತಿರು 15ನೇ ಶತಮಾನದ ಪಂದ ಅಂದಾಜು ಮಲ್ದಿನ ಅನಂತಪುರ ಶಾಸನೋಡು ತುಳುಲಿಪಿ ತುಳು ಭಾಷೆ ತೋಜಿದು ಬರ್ಪುಂಡು 1878 ಎಸಿ ಬರ್ನೆಲ ಪನ್ಪಿನರ್ ಬರೆತಿ ಎಲಿಮೆಂಟ್ಸ್ ಆಫ್ ಸೌತ್ ಇಂಡಿಯನ್ ಫೆಲಿಯೋಗ್ರಫಿ ಇನ್ 4th to 7th ಸೆಂಚುರಿ ಬುಕ್ಡ್ ಬೊಕ್ಕ 1890
ಸಂತತನಾಲೆಡ್ ರಾಯ್ ಬಹದ್ದೂರ್ ಪಂಡಿತ್ ಹೀರಾ ಚಂದ್ ಓಜಾ ಪನ್ಪಿನಾರ್ ಬರೆತಿನ ಪ್ರಾಚೀನ ಭಾರತೀಯ ಲಿಪಿಮಾಲ ಅತನ ದಿ ಫ್ಯಾಲಿಯೋಗ್ರಫಿ ಆಫ್ ಇಂಡಿಯಾ ಪನ್ಪಿ ಬೂಕುಡು ತುಳು ಲಿಪಿತ ಸಂಪೂರ್ಣ ಚಿತ್ರಣ ಉಂಡು. ತುಳು ಲಿಪಿತ ಬಗ್ಗೆ ಸಸರ ಮಲ್ಪುನ್ ಮಲ್ಪುರ್ ಸಾರ ಮನೊಲಿ 3 ನೆಡ್ದು ಒಂಜಿ ಕುಂಬುಡ ಕಡ್ಪೊಲಿ ಅತ್ತ ಅಂಚನೆ ತುಳು ಲಿಪಿ ಕಲ್ಪನೆಡ್ದು ಕನ್ನಡಡೆ ತುಳುನು ಬರೆವಲಿ ಅತ್ತ ಪನ್ಪೇರು ದಾಯ ಅಕ್ಲಿಗೆ ತೆರಿಯೋಜಿ ಎಡ್ಡೆ ಕಾರ್ಯೋಡು ಕುಂಬುಡ ಕಡಪೆರ ಬಲ್ಲಿ ಅವಿತ್ತ ರಡ್ಡೆದ ರುಚಿ ಒಂಜೆ ಅತ್ತು ಮನೊಲಿ 3 ಡಾಯನಲ್ಪ ಮನೊಲಿಯ 3 ಪಂದ್ ಪಂಚ ದ್ರಾವಿಡ ಭಾಷೆಲಿಡು ಸುರುಕಾದ ಮೂಲ ದ್ರಾವಿಡ ಭಾಷೆ ಹಿಡಿದು ಸ್ವತಂತ್ರವಾಯಿನ ನಮ್ಮ ತುಳು ಭಾಷೆ ಸುಮಾರು 2,500 ವರ್ಷದ ಜಾಸ್ತಿ ಪರತಿರಿ ಇತ್ತಿನ ಈ ಭಾಷೆಗೆ ತನ್ನನೆ ಆಯ್ನ ಲಿಪಿ ಉಂಡು. ಒಂದು ತುಳುವೆರಿಗೆ ತೆರೆದಿಜ್ಜಾಂಡ ಅಂಚಿನ ಪೊರ್ತುಳು ದಿವಂಗತ ಪುಂಡೂರು ವೆಂಕಟರಾಜ ಪುಂಚಿತ್ತಾಯರು ತುಳು ಲಿಪಿತ ಪೊಲಬನ್ನು ತುಳುವೆರಿಗೆ ಮಲ್ತಿರು. ಒಡಿಪುದ ಸೋದೆ ಮಟ್ಟೊಟ್ಟು 2,500 ಕುಡುಮದ ಮಂಜುನಾಥೇಶ್ವರ ಸಂಶೋಧನಾ ಪ್ರತಿಷ್ಠಾನದ 1900 ಅಂಚನೆ ತುಳುನಾಡೋರ್ಮೆ ಸುಮಾರು 15,000 ಜಾಸ್ತಿ ಉಪ್ಪನ ತುಳು ಲಿಪಿತ ಓಳೆಗರಿತ ಗ್ರಂಥಲು ತುಳು ಲಿಪಿತ ಸಿರಿವಂತಿಕೆನ ಪನ್ಪುಂಡು. ಬ್ರಾಹ್ಮಿ ಲಿಪಿತ ಬುಲಿಚಿಲ್ಲಡು ಉದಿತಿನಿ ಒಟ್ಟೆಲತ್ತು ತಮಿಳುಗಾನಗ ಮುಪ್ಪ ಅಚ್ಚರಣೆ ಅಂಡ್ ಐಟ್ ಸಂಸ್ಕೃತ ಗ್ರಂಥಲಿನ ಬರೆಯರ ಆಯಿಜಿ ಆ ಪೊರ್ತು ಉದಿಪುಗು ಬತ್ತೀನಿ ಲಿಪಿ ಅರಿಯ ಎಲತ್ತು ಅವೇ ತುಳು ಲಿಪಿ ಅರಿಯ ಎಲತ್ತು ಪಂಡ ತಮಿಳು ಆರ್ಯರು ಗಲಸಿನ ಬರವು ಪಂದರ್ಥ ಎಲತ್ತು ಪಂಡ ಬರವು ಗ್ರಂಥಲಿನ ಬರೆಯರೆ ಆಯಿ ಲಿಪಿ ಗ್ರಂಥ ಲಿಪಿ ಅಂಡ್ ಸುಮಾರು 50 ಅಚ್ಚರಲು ಗ್ರಂಥ ಲಿಪಿ ಟಿತ್ತುಂಡು. ಕ್ರಮೇಣ ತುಳು ಮಲಯಾಳ ಲಿಪಿ ಉದಿತುಂಡು. ಒಂದೊಂಜಿ ಯೋಚನೆ ಮಲ್ಪುಡೈನ ವಿಚಾರ ತುಳು ಮಲಯಾಳ ಲಿಪಿ ಪನ್ನಗ ಮಲಯಾಳ ತುಳು ಆಪುಜ ಖಂಡಿತ ಇಜ್ಜಿ ತುಳು ಲಿಪಿಡ್ದ ಬೈದಿನ ಲಿಪಿಯ ಮಲಯಾಳ ಅಂಚನೆ ದುಂಬುದ ತಾಮ್ರಪತ್ರೆ ಬಂಗಾರ ಮರತ ದಾರಂದೊಲೆಡು ತುಳು ಲಿಪಿತ ಬರವಲು ತಿಕ್ಕದ ಅವು ಧರ್ಮಸ್ಥಳದ ವಸ್ತು ಸಂಗ್ರಹಾಲಯಡು ಉಂಡು. ಅಂಚನೆ ಮಣ್ಣದ ಬಾಜನೋಡು ತುಳು ಲಿಪಿಟು ಬರೆಯಿನವು ತಿಕ್ಕದುಂಡು. ತುಳು ಭಾಷೆ ತನ್ನವೇ ಆಯ್ನ ಲಿಪಿ ತೊಟ್ಟುಗು ಬುಲೆದು ಬೈದಿನವಂತೂ ಸಾರ್ವಕಾಲಿಕ ಸತ್ಯ. ತುಳು ಲಿಪಿ ತುಳು ಭಾಷೆಡು ತುಳು ರಾಮಾಯಣ ಮಹಾಭಾರತ ಅರುಣಾಬ್ಜ ಕವಿನ ತುಳು ಭಾಗವತ ಕರ್ಣಪರ್ವ ತುಳು ಕಾವೇರಿ ಪಂಪಿ ಗ್ರಂಥಳು ಬಕ್ಕ ಆಯುರ್ವೇದ ವೈದ್ಯ ಸಂಗ್ರಹಲು ತಿಕ್ಕದುಂಡು. ತುಳು ಲಿಪಿಟು ವಿಶೇಷವಾದ ಅಂಕೆ ಸಂಖ್ಯೆಲು ಬೇತೇನೆ ಉಂಡು. ಸೊನ್ನೆದ ಬಲಕ್ಕೆ ಬರ್ರೆ ದುಂಬೆ ತುಳು ಲಿಪಿ ಇತ್ತಿನಿರ್ದಾತ್ರ ತುಳುಟು 10 ನೂದು ಬರೆಯರೆ ಬೇತೇನೆ ಸಂಖ್ಯೆ ಸುಚ್ಚಿಲುಂಡು. ಇಂಚಿನ ರಾಜಮರ್ಯಾದೆಡಿತ್ತಿನ ಲಿಪಿ ಮದಕದಾಯಪೊಂಡೊಂದು ತುಂಡ ತೆರೆಯುನಿ ಕನ್ನಡ ರಾಜರೇ ಪ್ರಾಬಲ್ಯ ಅಂಜನೆ ವೈದಿಕ ಸಂಸ್ಕೃತಿ ಗ್ರಂಥಳು ತುಳು ಲಿಪಿ ಗಲಸೆರೆ ತುಳು ಆನಗ ತನ್ನಾತೆಗೆ ತುಳು ಲಿಪಿ ಗಲಸು ನಡೆದು ಪಿರಜಾರ್ನ ತುಳುವೇರು. ತುಳು ಲಿಪಿ ಕೇವಲ ಸಂಸ್ಕೃತ ಸಾಹಿತ್ಯ ವೇದ ಮಂತ್ರ ತಂತ್ರ ಆಗಮ ಉಪನಿಷತ್ ವೈದ್ಯ ನಾಟಕ ಇತಿಹಾಸ ಕಾವ್ಯ ವಶೀಕರಣ ಜ್ಯೋತಿಷಗೂ ಸೀಮಿತ ಆದುಪುಂಡು. ತುಳುವೆರೆಗೆ ನಿಧಾನವಾದ ಈ ಲಿಪಿ ಮದತೊಂದು ಪೋಂಡು ಅಂಚದ ಕೈಯಾರದ ಜನ ಅಂಚಿ ತಮಿಳೆರು ಇಂಚಿ ತೆಲುಗೆರಿ ಎಂಚ ಕನ್ನಡೆರು ಮೆರೆಪೆರೋ ಕನ್ನೆದುರೇ ಕೇರಳಲ ಕೆಲೆಪುಂಡು ಎನ್ನ ತುಳುನಾಡು ಬುಲಿಪುಂಡು ಪನ್ಪಿ ಕಬಿತದಂಚನೆ ತುಳು ಒಪ್ಪೆನ ಉಡಲ್ದ ಅಚ್ಚರಳು ಮಾಜಿಡು ತುಳು ಲಿಪಿತ ಹೊಸ ರಾಜಿಂಡು ಬರಬತ್ತುಂಡು ಆಂಡ ಕೆಲವು ತೆರಿನಕ್ಲಿ ಇಂಚಿ ಪಗ ತುಳು ಲಿಪಿಟೆ ಬರೆ ಹೊಂದಿತ್ತೇರು ಐಕ್ ಉದ್ದಾರ್ಮೆ ಪಂಡ ಒಡಿಪು ಮಟ್ಟೊಟ್ಟು ತುಳು ಲಿಪಿಟೆ ರುಜುಪಾಡುನ ಕಟ್ಲೆ ಬೊಕ್ಕ ಮದ್ದಡ್ಕ ರಾಮ ಭಟ್ರು ಅಂಚನೆ ಕಡಬ ಕೊನಾಜೆ ಪನ್ಪಿನಲ್ತ ಒಂಜಿ ಭಟ್ರು ಆರ್ನ ಕಡೆಕಾಲ ಮುಟ್ಟ ದಿನಚರಿನ ತುಳು ಲಿಪಿಟೆ ಬರೆ ಹೊಂದಿತ್ತಾರೆ. ಅಂಚೆ ಕೇರಳದ ಅಲಿಯಕಟ್ಟು ಇಂಚಿ ಕರ್ನಾಟಕದ ಮಕ್ಕಳ ಕಟ್ಟದ ನಡುಟು ಒಟ್ಟಾರೆ ತುಳು ಅಪ್ಪೆನೆ ಇಲ್ಲಗ ಒಪ್ಪಂದಿ ಕಂಡ ನಿಲ್ಲಗ ಸಂದಂದಿ ಕುಟುಂಬದಾಂತಿ ಪೊನ್ನಾದು ಅಂತ ಒಂದುಲ್ಲ ಆನಿದ ಕಾಲೋಡು 52 ಗಾವದ ಇತ್ತಿ ತುಳುನಾಡು ಇನಿ 2 ರಾಜ್ಯಲೆಡು ಪಟ್ಟದು ಸ್ವಂತ ನಿಲೆದಾಂತೆ ಪೋತುಂಡು. ತುಳುನಾಡದ ಚರಿತ್ರೆ ಪಂಡ ಅವು ಭಾರತೀಯ ಇತಿಹಾಸದ ಪ್ರಧಾನ ಅಂಶ. ಈ ಮಣ್ಣಗ ಒವ್ವೇ ಕಟ್ಟಿನ ಸಂಕಷ್ಟಲು ಬತ್ತಂಡಲ ಮುಲ್ತ ಕಡಲದ ಅಬ್ಬರಗು ಗಟ್ಟದ ಅಟ್ಟಹಾಸಗು ದೈವೋಲೆನ ಬಿರ್ದಗ್ ವೀರರ್ನ ತಿಗಳದ ಬೆಪ್ಪುಗು ಕುಂದು ಬೈದೀಜಿ ಕಾರ್ದ ರಾಜೆ ಶಾರ್ದುಲ ತಾನು 10 ಪಜ್ಜೆ ನಡೆತದು ಪಿರತಿರ್ಗದ ತೂಪುಂಡಿಗೆ ತನ್ನ ನೀರ್ಲ ಬೆರಿ ಪತ್ತುವೆರ ಪಂದು ಅತ್ತು ಯಾನು ಸಾಗದ ಬತ್ತಿ ತಾದಿದ ಓರೆ ಕೋರೆಲೆ ಎಂಚ ಉಂಡು ಪಂದು ದಾಯಪಂಡ ಇದಮುಟ್ಟ ಬತ್ತಿ ಸಾದಿದ ಕಠಿಣ ತೆನ್ನ ದಾಂಟಿದ ಬತ್ತಿ ಎಂಕ್ ನನದುಂಬುದ ತಾದಿದ ಓರೆ ಕೋರೆಲು ಬಚ್ಚಲ್ ಕೊರ್ರೆ ಬಲ್ಲಿ ಪಂದಿಗೆ ಅಂಜನೆ ನಮಲವರ ತಿರ್ಗದ ನಮ್ಮ ಹಿರಿಯ ಕುಲ್ನ ಪಜ್ಜನ ತುಂಡ ಎದುರುಡುಪನ ಪರಕೀಯ ಸಂಸ್ಕೃತಿನ ಸೀಕ್ ಸಂಕಟದಿಂಜಿ ಬದುಕನು ಬುಡ್ದು ಎಡ್ಡೆ ಆರೋಗ್ಯದಿಂಜಿ ಜೀವನದಂಚಿ ಪಜ್ಜೆ ಪಾಡಲಿ ಒಂಜಿ ಬುಲೆ ಹಾಲಾಂಡ ಒಂಜಿ ವರ್ಷನೇ ಹಾಲಾಯಿಲೆಕ್ಕ ಪನ್ಪೇರು ಅಂಚನೆ ಒಂಜಿ ಭಾಷೆ ಹಾಲಾಂಡ ಅಲಿದು ಪೋಂಡ ಒಂಜಿ ನಾಗರಿಕತೆ ಸಂಸ್ಕೃತಿ ಅಲಿದು ಪೋಯ್ಲೆಕ್ಕ ಅಂಚದ ನಮ್ಮ ಭಾಷೆಯನ್ನು ಒರಿಪುನ ಮಹತ್ತರ ಜಬದರಿ ನಮ್ಮ ಪುಗೆಲದ ಮಿತ್ತು ಉಂಡು ಕೈಯಾರದ ಜನ್ನ ಕಬಿತೆದ ಸಾಲದಂಚ ತುಳು ತುದೆತ ಮೀನಾದ ತುಳು ಕಡಲ ನೀಂದನುವೆ ಪನ್ಪಿನಂಚ ಮಾತಿರ್ಲ ಮನಸ್ಸದ ಉಲೈಡ್ ತುಳುಕಾದ ಬೆನೊಡೆನ್ಪಿ ದನಿ ತುಟಿ ಬೊಟ್ಟೊಂದಿತ್ತಂಡ ತುಳು ಭಾಷೆಗೆ ಬೋಡೈ ಮರ್ಯಾದೆ ತಿಕ್ಕುನ ದಿನ ದೂರಾವಂದು ತುಳು ಒರಿಪುನ ಪ್ರಯತ್ನ ಮಲ್ಪಡು ಒಡಿಯೂರ್ದ ಸ್ವಾಮಿಲ್ ವರ ತನ್ನ ಆಶೀರ್ವಚನೋಡು ಪಂದಿತ್ತಿರು ಜೋಕ್ಲೆಗೆ ತನ್ನ ಅಪ್ಪೆನ ತಿಗಳದ ಬೆಪ್ಪು ತೆರಿಂದ ಆ ಜೋಕ್ಲು ಅಲ್ನ ಕಡೆಕಾಲಡು ಪೊರ್ಲೊಡು ತೂವನ್ವೇರು ಪಂದಿತ್ತು ಅಂಚನೆ ನಮ್ಮ ತುಳು ಅಪ್ಪೆನ ತಿಗಳದ ಬೆಪ್ಪು ಬೇನೆನು ತೆರಿದು ಅಲ್ಲ ಸೇವೆ ಮಲ್ತಂಡ ಆ ಅಪ್ಪೆ ನಮಕ್ ಕಡೆಕಾಲು ಮುಟ್ಟ ಎಡ್ಡೆ ಮಲ್ಪಲತ್ತ ಅತ್ತಂಡ ಆ ಅಪ್ಪೆ ನಮ್ಮ ಹಿರಿಯಕ್ಲಿಗೆ ತನ್ನ ಉಡಲ ಮೋಕಿನ ದಾರೆ ಮೈತಿ ಬೆಪ್ಪುಗಂಡಲ ನಮ್ಮ ತುಳುವಪ್ಪೆಗೆ ಒಂತೆ ಅಸೌಖ್ಯ ಆತಣಂದೆನ್ನಿದ್ ಆಲ್ನ ಆರೈಕೆ ಮಲ್ತು ಜೋಕೆಡ್ ಕಾಪುಗತ್ತೆ. ತುಳು ಭಾಷೆದ ವೈವಿಧ್ಯಲು ಈ ಬಗೆಟ್ ಈತನೇಟ ಪಾತಿರ್ನಾರ್ ವಿದ್ಯಾಶ್ರೀ ಎಸ್ ಬೇರ್ ಇನ್ನಿತ್ತ ತುಳು ಕಾರ್ಯಕ್ರಮ ಇಡೆಗ ಮುಗಿಂಡು ಸೊಲ್ಮಿಲು.